ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಇನಿ ನಮ್ಮ ತರಕಾರಿ ಬಿರಿಯಾನಿ ಪಂಡ ವೆಜ್ ಬಿರಿಯಾನಿ ಎಂಚ ಮಲ್ಪುನ್ ಬಂದು ತೂಕ ಮಲ್ಲ ಒಂಜಿ ಪಣಲೆಡು 2 ಚಮಚದಾತು ಎಣ್ಣೆ ಪಾಡ್ಲೆ. ಎಣ್ಣೆ ಒಂಚೂರು ಹೆಚ್ಚನೆ ಬೋಡು ನೆಕ್ ಮಲ್ಲ ಚಮಚದಾತು ಎಣ್ಣೆ ಪಾಡ್ಲೆ. ನೆಕ್ಕಿತ್ತೆ ಎಣ್ಣೆ ಬೆಚ್ಚಾನಗ ಇಡೀ ಗರಂ ಮಸಾಲ ಪಾಡ್ಗ ಈಜಿನ ತಪ್ಪು ಲವಂಗ ಏಲಕ್ಕಿ ಬೊಕ ಚಕ್ಕೆ ಪಾಡೊಂದುಲ್ಲೆ ಅನ್ಮೂಲು. ಉದ್ದಕಾಯಿನಾಗ 2 ಮಲ್ಲ ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿನ ಉದ್ದ ಉದ್ದ ಮೂರ್ಲೆ ಸಣ್ಣ ಮೂರೊಡ್ಚಿ ಸಪೂರ ಮಲ್ತದ ಮೂರ್ಲೆ ದಯಪಂಡ ನೆಕ್ ನೀರುಳ್ಳಿ ಡಾರ್ಕ್ ಬ್ರೌನ್ ಆನ ಮುಟ್ಟ ನಮ್ಮ ಫ್ರೈ ಮಲ್ಪಡ ಹಾಕೊಂಡು ಇತ್ತೆ ಗೋಲ್ಡನ್ ಬ್ರೌನ್ ಆತನ ನೀರುಳ್ಳಿ ಒಂಜಿ ಮಲ್ಲ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಲೆ. ಉಂದೆನಿತ್ತೆ ಬಜ್ಜಿ ವಾಸನೆ ಪೋನ ಮುಂಡ ಪೊರ್ಲುಡು ರೋಸ್ಟ್ ಮಲ್ಪುಗ. ಇತ್ತೆ ಮಸಾಲ ಪಾಡ್ಗ ಒಂಜಿ ಮಲ್ಲ ಚಮಚದಾತು ಮುಂಚಿದ ಪೊಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, 1/4 ಚಮಚ ಜೀರಿಗೆ, 1/4 ಚಮಚ ಮಂಜಲ್ದ ಪೊಡಿ, ಅರ್ಧ ಚಮಚ ಗರಂ ಮಸಾಲ ಪೊಡಿ. ಇದನ್ನೆಲ್ಲ ಈ ಕಡೆ ರೋಸ್ಟ್ ಮಲ್ಪುಗ. ಮಸಾಲದೊಟ್ಟಿಗಿತ್ತೆ ನೀರುಳ್ಳಿಲೆಲ್ಲ ಈ ಕಡೆ ಬ್ರೌನ್ ಆದ ಕಾಯೊಂದುಂಡು. ಕಾಯಿಂಡು ನಮ್ಮ ಮಸಾಲ ಇತ್ತೆ ನಮ್ಮ ಒಂಜಿ ಮಲ್ಲ ಬೌಲುಡು ಗಟ್ಟಿ ಮೊಸರು ಪಾಡ್ಗ. ಒಂದೊಂಜಿ 300 ಗ್ರಾಮ್ದತ್ತು ಮೊಸರು ಅಂದೆ ತಂದೆ ಮುಲ್ಪ. ಒಂದೇನು ಮಸಾಲದೊಟ್ಟಿಗೂ ಮಿಕ್ಸ್ ಮಲ್ಪುಲೆ. ಮಿಕ್ಸ್ ಮಲ್ತದು ಜ ಕೊದಿ ಬರ್ಪಲೆ ಹೆಚ್ಚ ಕೊದಿ ಹೊಡ್ಚಿ ಇತ್ತೆ ತರಕಾರಿ ಪಾಡ್ಗ ಮುಲಿಯನ್ ಕ್ಯಾರೆಟ್, ಬಟಾಟೆ, ಕಾಲಿಫ್ಲವರ್ ಬೊಕ್ಕ ಬಟಾಣಿ ಪಾಡ್ದೆ. ನಿಕ್ಲೆಗ್ ಬೋಡಂಡ ಬೀನ್ಸ್ ಇಚ್ಚಿಂಡ ಪನೀರ್ಲ ಪಾಡೊಲಿ. ಉಪ್ಪು ಪಾಡ್ಗ. ಇತ್ತೆ ಮಿಕ್ಸ್ ಮಲ್ತದು ಅದಕ್ಕೆ ಬಾಯಿ ಮುಚ್ಚಿದ್ದು 10 ನಿಮಿಷ ಬೇಪಗ. ಇತ್ತೆ ನೀರು ಬೆಚ್ಚದಿತ್ತೆ ಮುಲಿಯಾನು. ನೀರು ಬೆಚ್ಚಾನಗನಿಕ್ ಜೀರಿಗೆ, ಲವಂಗ, ಚಕ್ಕೆ, ಏಲಕ್ಕಿ ಪಾಡ್ದೆ. ಒಂದಕ್ಕೆ ಅರ್ಧ ಕಿಲೋದಾತು ಬಿರಿಯಾನಿ ರೈಸ್ ಪಾಡೋಡು. ಒಂದು ರೈಸ್ನ ನಾನು ಅರ್ಧ ಗಂಟೆ ನೆನೆತದಿತ್ತೆ. ಹೆಚ್ಚ ಬೇಯ್ಪಾವಡೆ ರೈಸನ್ನು ಒಂಜಿ 3/4 ವಾಶಿ ಪಂಡ ಒಂಜಿ 80% ದಾತು ಬೇಯ್ಪಾವಡು. ಅರಿವಂತೆ ಗಟ್ಟಿ ಗಟ್ಟಿ ಇಪ್ಪೋಡು. ತರಕಾರಿಲ ನಮ್ಮನ ಮೂಲ ಅರ್ಧ ಬೇಯ್ತುಂಡು. ನೆಕ್ಕಿತ್ತಾನು ಪುದೀನ ಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಪುದೀನ ಇಚ್ಚರ ಖಾಲಿ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ನಿಕ್ಲು. ನೆಕ್ಕಿತ್ತೆ ನಮ್ಮ ರೈಸನ್ನು ಮೆತ್ತಡು ಪಾಡ್ಗ. ನೀರು ಪಾಡೊಡ್ಚಿ ನುಪ್ಪುನು ಪೊರ್ಲು ಮಲ್ತದು ಡ್ರೈನ್ ಮಲ್ಪುಲೆ ಬೊಕ್ಕ ಪಾಡ್ಲೆ. ಮತ್ತು ಒಂದು ಚೂರು ಕೊತ್ತಂಬರಿ ಸೊಪ್ಪುಡ್ಲ ಡೆಕೋರೇಟ್ ಮಲ್ಪುಗ. 2 ಮಲ್ಲ ಚಮಚದಾತು ನೆಯ್ ಪಾಡೊಂದುಲ್ಲೆನು ನಿಕುಲು ಹೆಚ್ಚ ಬೋಡಂಡ ಹೆಚ್ಚೆಲ್ಲ ಪಾಡೊಲಿ. ಏತು ಹೆಚ್ಚ ಪಾಡೋರ ಆತ ರುಚಿ ಹೆಚ್ಚ ಹಾಕೊಂಡು ಬಿರಿಯಾನಿದ. ಒಂದೊಂಜಿ 15 ನಿಮಿಷ ಕಿನ್ಯ ಗ್ಯಾಸಡು ಬೇಯ್ಪಲೆ. ತಾಂಡು 15 ನಿಮಿಷ ನಮ್ಮನ ಬಿರಿಯಾನಿಲ ಬೇಯ್ತುಂಡು ತೂಲೆ. ನುಪ್ಪುಲ ಪೊರ್ಲುಡು ಉದುರಾದುಂಡು ತರಕಾರಿಲ ಬೇಯ್ತುಂಡು ನಮ್ಮನ. ಫ್ರೆಂಡ್ಸ್, ವೆಜಿಟೇಬಲ್ ಬಿರಿಯಾನಿ ತಯಾರಾಂಡು ಮಲ್ತು ತುಲೆ. ದೆನ್ ಮೊಸರು ಇಜಿಂಡ ಕೂರ್ಮದೊಟ್ಟಿಗೂ ಸರ್ವ್ ಮಲ್ಪಲೆ. ಥ್ಯಾಂಕ್ ಯು.